ಮಾತುಗಳನ್ನ ಮೋಕೇಳಿ ಹೇಳಿಕೊಂಡು ಇಂಥ ಈ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಯಾದ ವೈದ್ಯರೇ ಶ್ರೀಯುತ ಗಣೇಶ್ ಭಟ್ ಬಂಜಾರ, ಪ್ರಧಾನ ಅರ್ಚಕರೇ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ದೇವಿಪುರ, ಶ್ರೀಮತಿ ವಿಜಯ, ಸೇವಾ ಪ್ರತಿನಿಧಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಸೋಮೇಶ್ವರ ವಲಯ ತಲಪಾಡಿ, ಕೃಷ್ಣಪ್ಪ ಗುಂಟೆ ಭಜಂಗೆ ಸದಸ್ಯರು ಶ್ರೀ ಮಾತಾ ಪ್ರಗತಿ ಬಂಧು ಸ್ವಸಹಾಯ ಸಂಘ ದೇವಿಪುರ, ನಂದಿನಿ ಪ್ರದೀಪ್ ಶೆಟ್ಟಿ ಅಂಗನವಾಡಿ ಟೀಚರ್, ಅಂಚನೆ ವಿನೋದ್ ತಚ್ಚಾನಿ ಅಧ್ಯಕ್ಷರೇ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ತಲಪಾಡಿ ಒಕ್ಕೂಟ, ಪ್ರಶಾಂತ್ ನೋಡಲ್ ಅಧಿಕಾರಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ, ಶ್ರೀಮತಿ ಲಕ್ಷ್ಮೀ ಭಜಂಗೆ ಇವರು ಮಾತಾ ಅತಿಥಿಗಳ ವೇದಿಕೆಯ ವಿದ್ಯಮಾನಕ್ಕೆ ಬರಲು, ಅಂಚನೆ ಹಿಂದೂ ಸಮಿತಿ ಅಧ್ಯಕ್ಷರೇ ಶ್ರೀಯುತ ಸತೀಶ್, ಅಂಚನೆ ಶ್ರೀ ದುರ್ಗಾಪರಮೇಶ್ವರಿ ಸೇವಾ ಸಂಘದ ಅಧ್ಯಕ್ಷರೇ ಚಂದ್ರಶೇಖರ ವೇದಿಕೆಯ ವಿದ್ಯಮಾನಕ್ಕೆ ಬರಲು ಬಂದರೆ ಏನು ನೀನೇ ವಿನಾಯಕ ಫಲದಾಯಕ, ನೀನೇ ವಿನಾಯಕ ಕಾರ್ಯಾರಂಭದೆ ಭಜಿಸುವೆ ನಿನ್ನನು, ಕಾರ್ಯಾರಂಭದೆ ಭಜಿಸುವೆ ನಿನ್ನನು, ಕಾರ್ಯ ಫಲಿಪೋದಯ ಮಗೆ ವಿನಾಯಕ ಫಲದಾಯಕ, ನೀನೇ ವಿನಾಯಕ ಫಲದಾಯಕ, ನೀನೇ ವಿನಾಯಕ. ಹರಿ ಓಂ. ಯೋಜನಾಧಿಕಾರಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ BC ಟ್ರಸ್ಟ್ ಮಂಗಳೂರು ಮೇರೆಗಳ ಆತ್ಮೀಯವಾದ ಸ್ವಾಗತ ಕೋರೋಣ. ಕಾರ್ಯಕ್ರಮದ ದುಂಬಗೆ ಸ್ವಾಗತ. ಶ್ರೀ ಗಣೇಶ್ ಭಟ್ ಪಂಜಾಲ, ಪ್ರಧಾನ ಅರ್ಚಕರೇ ಶ್ರೀ ಕ್ಷೇತ್ರ ತಲಪಾಡಿ, ಮೇರೆಗೆ ಸಂಘದ ಪ್ರಧಾನ BC ಟ್ರಸ್ಟ್ ಮಂಗಳೂರು ಬೇರೆಗಳ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಕೋರೋದಿಲ್ಲ. ಬೇರೆಗೆ ಬೆಳಗ್ಗೆ ನಿತಿನ್ ಭಜನ್ ಮೇಲೆ ಶಾಲಕಾರರು ಕೂಟ ಬೆದುಕೊಂಡು ಬಂದದ್ದು ಏನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೋದಿಲ್ಲ. ಮೇರೆಗೆ ಜಯಪ್ರಸಾದ್ ಭಟ್ ಮೇರೆ ಶಾಲಪಾರ್ದು ಕೂಟ ಬೆದುಕೊಂಡು ಬಂದದ್ದು ಏನು ಅಂಗನವಾಡಿ ಟೀಚರ್ ಬೇರೆಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೋದಿಲ್ಲ. ಮೇರೆಗೆ ಲಲಿತಾ ಭಜಂಗ್ರ ಮೇಲೆ ಶಾಲಪಾರ್ದು ಕೂಟ ಬೆದು ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೋದಿಲ್ಲ. ಮೇರೆಗೆ ಪದ್ಮಿನಿ ಶೆಟ್ಟಿ ಮೇರೆ ಶಾಲಪಾರ್ದು ಕೂಟ ಬೆದುಕೊಂಡು ಬಂದದ್ದು ಏನು ಅಂಚನೆ ಧರ್ಮದೈವಗಳನ್ನು ತುಂಬುದಿ ಒಂದು ಇನಿ ದುರ್ಗಾಪರಮೇಶ್ವರಿ ಸೇವಾ ಸಂಘ ಯುವಕ ಮಂಡಲ ದೀಕ್ಷಾ ದೇವಿಪುರ ತಲಪಾಡಿ, ಅದೇ ರೀತಿ ನಮ್ಮ ಹಿಂದೂ ರುದ್ರಭೂಮಿ ಸಮಿತಿ ದೇವಿಪುರ, ಅಂಚನೆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಸಮಸ್ತ ಐತೆ ಕೆಲವಾದ ಐತೆ ಐತ ಯಜ್ಞ ಗೆಲ್ಲಿ ಪೂರ ಮಾತಲು ಸೇರೋದು ಬಾರಿ ಕೊಟ್ಟದ ಕಾರ್ಯಕ್ರಮವನ್ನು ಈ ಆಯೋಜನೆ ಮಾಡ್ತಂದ ಕಾರ್ಯಕ್ರಮದಾದ ಬಂದ ಶವ ಸಂಸ್ಕಾರದ ಕುಡುಗಿ ಪೆಟ್ಟಿಗೆಯನ್ನು ಇನಿ ಲೋಕಾರ್ಪಣೆ ಮಾಡ್ಕೊಂಡಂತಿರುವಂಥ ಈ ಕಾರ್ಯಕ್ರಮ ಸುಮಾರು 2021 ಇನಿಕ್ಕೆ ಸಾಧಾರಣ 5 ವರ್ಷ ಬರ್ತದೆ. 5 ವರ್ಷದ ತುಂಬು ದುರ್ಗಾಪರಮೇಶ್ವರಿ ಸೇವಾ ಸಂಘ ದೇವಿಪುರ ತಲಪಾಡಿ ದಯಪಂಡ ಈ ತಲಪಾಡಿ ಕಿನ್ಯದ ಗ್ರಾಮಡು ಓಲ್ಲ ಶವ ಸಂಸ್ಕಾರ ಮಾಡ್ಕೊಂಡಂಚಿನ ಒಂದು ವ್ಯವಸ್ಥೆಗೆ ಸರಿಯಾದ ಜಾಗ ಇದ್ದಾನೆ ಅತ್ತಂದ್ರೆ ಕೆಲವೊಂದು ಜನಕ್ಕಂತೆ ಇಲ್ಲಲ್ಲಿ ಕೃಷಿ ಇತ್ತನಕ್ಲಿಗೆ ಇಲ್ಲಲ್ಲಿ ಜಾಗ ಇತ್ತು ಅಂಡ ಹೆಚ್ಚಿನ ಅಕ್ಲಿಗೆ ಇತ್ತ ಪೂರ ಬರ್ತದೆ 2 ಸೆಂಟ್ 5 ಸೆಂಟ್ ಉಚ್ಚಕ್ಕುಲ್ಲ ನಡುವೆ ಅಕ್ಲಿಗೆ ಒವ್ವೇ ವ್ಯವಸ್ಥೆ ಇದ್ದಾನೆ. ಏರನ ಜಾಗ ಎಡ್ಡೆ ಓಡೆ ಕೊಂದಪ್ಪುನೆ ಈ ವ್ಯವಸ್ಥೆ ಉಪ್ಪುನ ಕೊಡ್ತೋಡು ಮಾತ ದುರ್ಗಾಪರಮೇಶ್ವರಿ ಸೇವಾ ಸಂಘದ ಸಮಸ್ತ ಸದಸ್ಯರು ಆ ಕೊಡ್ತೋಡು ನನ್ಕೊಂದು ಕಾರ್ಯಕ್ರಮ ಮುಂಚಿನ ನಮ್ಮ ಮನ್ಪೋಡು ಬಂದ್ಕೊಂಡು ಎಡ್ಡೆ ಇರಾದೆ ಜೀವೊಂದು ಆ ಕಾರ್ಯಕ್ರಮ ಜತ 5 ವರ್ಷದ ದುಂಬ ಐಕೆ 1 ವರ್ಷ 1 ವರ್ಷದ ದುಂಬ ಪಿರಾವೇ ಜೈದ ಐಕೆ ಈ ಜಾಗ ದಿವಂಗತ ದಾಮೋದರ ಭಂಡಾರ್ಲನ ಜೋಕುಲ್ ಎತ್ತನಂಚಿನ ಸ್ವಾಧೀನೋಡಿತ್ತನಂಚಿನ ಸುಮಾರು 19 ಸೆನ್ಸ್ ಜಾಗೆ ಅವು ರುದ್ರಭೂಮಿಗಾದಿ ಇತ್ತಿನ ಐದು ಆದಿದ್ದಲ್ಲಿ ಐನಿ ಅಪಿಂಡ ಕೇಂದ್ರಿ ಐದು ಬೋಡಾಯಿನ ವ್ಯವಸ್ಥೆ ಬಂತಿದ್ರಿ
ಈ ಜಾಗಡಿ ಇಡೀ ಊರದಕ್ಕಲೇನು ಸೇರ್ಸಾದು ಮಾತೆರಗಲ ಮಂತೊಂದು ದುರ್ಗಾಪರಮೇಶ್ವರಿ ಸೇವಾ ಸಂಘದ ಮುಖಾಂತರ ಬಾರಿ ಪೊರ್ಲದ ಒಂಜಿ ಹಿಂದೂ ರುದ್ರಭೂಮಿಯನ್ನು ಮನ್ಕೊಡುವ ಸಂಕಲ್ಪದೊಟ್ಟಿಗೆ ಜತ್ತದಾದಿ ಐಕಿ ಗಣೇಶನ್ಯರೇ ಎಂಕ್ಲೆಗೆ ಸುರುತಂದು ಕೊರಿಯರು ಐದು ಪಕ್ಕ ಅವಾತು ಎಂಕ್ಲ ಸಮಿತಿ ಆಯ್ಕೆ ಮಂತದ್ದು ಬಾರಿ ಪೊರ್ಲದ ವ್ಯವಸ್ಥೆಗೆ ಜತ್ತ ದಯಬಣ್ಣ ಎಂಕಲ್ದ ತಾಲ ವ್ಯವಸ್ಥೆಗೆ ಕಾಸಲ ಹೆಜ್ಜೆ ನಾಪಡ್ತಾರೆ ದುರ್ಗಾಪುರ ಸೇವಾ ಸಂಘದ ಎಂಕಲ್ನ ಮಟ್ಟದ ಆ ವ್ಯವಸ್ಥೆ ಇರ್ತೇನೆ ಆಂಡ ಆ ಪೊರ್ತೋಡು ಐಕಿ ಎಂಕುಲ್ ಕೇನೇರ ಪೋನಾಗ ಸಮಸ್ತ ಊರುದಾಕಲಿ ಮಾತೇರ್ಲ ಎಂಚಿನ ಆವೋಡು ಎಂಕ್ಲೆರ್ದು ದಾದ ಆವೋಡು ಐಕ್ ಸಾಧಾರಣ ಡಿಟೇಲ್ ಪೂರ ಅವಲೇನು ಮಲಮಲ್ಲ ಕೊಡ್ನಾಗಲಿ ಮಾತೆರ್ಲ ಕೊರ್ದು ಆ ವ್ಯವಸ್ಥೆಯಲ್ಲಿ ಐಕ್ ಬೋಡಾಯಿನ ಕಲ್ಲು ಐಕ್ ಬೋಡಾಯಿನ ಸಿಮೆಂಟ್ ಐಕ್ ಬೋಡಾಯಿನ ಶೀಟ್ ವ್ಯವಸ್ಥೆಯನ್ನು ಪೂರ ನಾವು ಮಂತ ಕೊರ್ತನಕ್ಲಿ ಅಂಚಿನ ಪ್ರತಿ ಒಂಜನ ಒರಿಯೊರಿಯಡ ಕೇಂಡ ಅಕ್ಲ ಶಕ್ತಿ ನೀಡಿದ ಮಾತೆಲ್ಲ ಕೊಡ್ತೇವೆ ಎಂಕುಲು ದುರ್ಗಾಪರಮೇಶ್ವರಿ ಸೇವಾ ಸಂಘದ ಪರವಾದ ಆ ಮುಂದೆ ರುದ್ರಭೂಮಿಯ ಸಮಿತಿದ ಪರವಾದ ಶುರುವಾತ ಅಕ್ಲೆ ಎಂಕುಲು ಜೋರದ ಚಪ್ಪಾಲೆ ಕೊಡ್ತೇವೆ ಸಹಕಾರ ಕೊಡ್ತಿದ್ದ ನಾವು ಆಪುನ ಬೆಲೆ ಅಂಚನೆ ಕೊರಿಯರು ಐದು ಇಡೀ ದುರ್ಗಾಪರಮೇಶ್ವರಿ ಸೇವಾ ಸಂಘದ ಐದು ಕಾಸನ್ನು ದೆತ್ತೊಂದು ಬೊಕ್ಕ ಸಾಧಾರಣ ಅರ್ಧವಾಸಿ ಕೆಲಸವನ್ನು ಅಕ್ಲು ಸ್ವತಃ ಪ್ರಯತ್ನ ದಯಪಡ ಒಯ್ಕಲ ಕಾಸು ಅಟ್ಲಿಗೆ ದಿನ ಸಂಬಳ ಏರೆಲ್ಲ ಕೊಡ್ತೀವಿ ದಯಪಡ ಪ್ರತಿ ಒಂಜಿಲ ಕಟ್ಟಿದ್ದು ಪಿಲ್ಲರ್ ಪಾಡಾಡಿ ಸಾರಣೆ ಮಣ್ಪಾಡಾಗಿ ಬರೆಪುನ ಆವಾಡು ಪೈಂಟ್ ಆವಾಡಿ ಅತ್ತೈಗೆ ಸುತ್ತ ದರೆ ಕಟ್ಟುನ ಆವಾಡು ದಯಪಡ ಕಂಡು ಜಾಗ ಬಂದ ಅಂಚತ್ತನ ಕಂಡ ಮಾದು ಐನು ಪೂರ ಸಂಘದ ಸದಸ್ಯರು ಸ್ವಯಂ ಆದು ಮಂತ್ರಿದು ಬಾಯಿ ಬೊರ್ಲದ ಕಾರ್ಯ ಮಂತ್ರಿ ಹಿಡಿದಾದ್ರೆ ಇನ್ನು ಈತ ಮಲ್ಲ ಈ ಕಾರ್ಯಕ್ರಮ ಆಯರೆ ನಂಗಿನಿ ಈ ಜಾಗ ಸುಳ್ಯರೇ ಒಂಜಿ ಮಲ್ಲ ಸುಯೋಗ ತಿಕ್ಕಿಂಡು ಪನ್ನೋಡು ಆತ ಮಾತ್ರ ದಯಪಡ ಆತ ಮಂತ್ರಿಂದ ಯಾರಂದು ಐನಿ ಈ ಕಾರ್ಯವನ್ನು ಸಾಧಾರಣ ಅಪಘಾತದಲ್ಲಿ 10-15 ಲಕ್ಷ ಖರ್ಚಾಗ್ತದೆ ಐದು ಬೊಕ್ಕ ಇತ್ತೆ ದಯಪಡ ಒಂಜಿ ವೇಳೆ ಒಂಜಿ ಶವ ಸಂಸ್ಕಾರಗೂ ಭಕ್ತನಂದಾಂಡ ಈ 10 ಗಂಟೆಗೆ ಐದು ತೂಕೊಡ್ದು ಐನು ಗೊತ್ತಾನಂದಾಂಡ ಅವು ಎಲ್ಲ 10 ಗಂಟೆ ಮುಟ್ಟಲ್ಲ ದಿವಡಾಪು ದಯಪಂಡ ಅವು ಸರಿ ಗೊತ್ತದ ಐದು ಮನದನೆಯವರು ತೋಡು ಆಯ್ತು ವ್ಯವಸ್ಥೆ ಅಂಚಾವ ಬೈ ಚಾನ್ಸ್ ಒಂಜಿ ವೇಳೆ ಹೆಂಗೆ ದಯಪಂಡ ನಮ್ಮ ಏರಿಯಾಡು ಆತ್ಮಲ್ಲ ಅಂದು ಅತ್ತು ಹಳ್ಳಿ ಏರಿಯಾ ಹೆಂಗೆ ಅದು ಅಂಡ್ ಒಂಜಿ ವೇಳೆ ಕುಡೊಂಜಿ ಆನೆ ಒಂಜಿ ಏನು ನಾಡವ ಮರನಾಡಿ ಅಪಘಾತದ ದಾದ ಅನ್ಪುಣಕ್ಕೆ ಎಂಕಳು ಆ ರೀತಿಯ ಎಂಕಳು ಐನು ಯೋಚನೆ ಮಂತೊಂದಿತ್ತ ಐನು ಪಾತ್ರದಾನಾಗೆ ನಮ್ಮನೆ ಧರ್ಮಸ್ಥಳ ಸ್ವಸಹಾಯ ಸಂಘದ ಅಕ್ಕಲ್ನ ಕೆಮಿಕಲ ಹೂರ್ನವು ಅಕ್ಕಲೊಂದು ಹಠಪತ್ತಿ ನಂಗೊಂದು ಯಾವ ತೂಕ ಆಯ್ತು ಪ್ರಯತ್ನ ಮಂತುಗ ಬಂದ್ರೆ ನಮ್ಮ ಈ ಸ್ಥಳೀಯರು ಮಾತಿರ್ಲ ಏರ್ ಮಾತಾಡಲಿರು ಧರ್ಮಸ್ಥಳ ಅಕ್ಕಲು ತೂಕ ಆಯ್ತು ಪ್ರಯತ್ನ ಮಂತುಗ ನಮ್ಮ ಅಪ್ಲಿಕೇಶನ್ ಕೊಡ್ಕ ಐತ ಬಗ್ಗೆ ಪಾತ್ರ ಅಕ್ಕಲಿ ಮುತುವರ್ಜಿ ವಹಿಸಿದ್ದು ಐದು ಮನ್ಪುಗ ಬಂದು ಐತ ಬೆಳಿಯನ್ನು ಸಂಘ ಸಂಸ್ಥೆ ಎಲ್ಲ ಹೋದ ಅವತ್ತು ಅಕ್ಕಲಿ ಐದು ಬೋಡ ಸಿಲಿಕಾನ್ದ ವ್ಯವಸ್ಥೆಯನ್ನು ಅಕ್ಕಲ್ದು ಕೊರಿಯೆ ಇನಿ ಆ ಸಿಲಿಕಾನ್ ಮುರಗಿ ನಮ್ಮ ಬಾರಿಕೊಳ್ಳದ ಕಾರ್ಯಕ್ರಮ ಸ್ವಸಹಾಯ ದೀದಿದ್ದೇವೆ ಐಟಿ ದೈನಟನಂದಿನ ಕಾರ್ಯಕ್ರಮ ಇರ್ತದೆ ಆನಿ ನಂಗೆ ಇನ್ನು ಬುಡ್ತಾ ಪಂಡದನ್ನು ಹಸ್ತಾಂತರ ಮಂತು ಕೊಡ್ತೇವೆ ನನಗೆ ಇನ್ನೇ ನಮ್ಮ ಸಂಘದ ಮುಖಾಂತರ ನಮ್ಮ ಇನ್ನು ರುದ್ರಭೂಮಿ ಸಮಿತಿ ಪ್ರಕಾರ ಲೋಕಾರ್ಪಣೆ ಮಾಡ್ಬೋದಲ್ಲ ನಮ್ಮ ಐಟಿ ಕೊಟ್ಟ ಮುಂಚಿನ ಕಾರ್ಯಕ್ರಮಕ್ಕೂ ನಮ್ಮ ಜಪ್ಪೋಡು ಐಕೊಂದು ನಿಗದಿತವಾಗಿನ ಕಾರ್ಯಕ್ರಮ ಬೋರ್ಡು ಬಂದ್ಪುಣ ಇರಾದೇವಿ ಇನ್ನೇ ಈ ಕಾರ್ಯಕ್ರಮ ನಮ್ಮ ಆಯೋಜನೆ ಮಾಡಿದ ಬೊಕ್ಕ ದಾದ ಬಂದ ಐದು ಬೊಕ್ಕಲ ಇಂಕಲು ಅವಾತು ಕೇಂದ್ರ ದಾಯ ಬಂದ ಅಟ್ಲ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಉಪ್ಪುಡು ನಮ್ಮಂತೆ ಪಾರ್ದು ಮಂತ ಬಂದಂಡ ಧರ್ಮಸ್ಥಳ ಹೊಡೆದು ಬೊಕ್ಕ ಐದು ಬರ್ಪುಣು ಅಂತೆ ಇಂಕ್ಲ ಇಟ್ಟ ಆ ಸಿಲಿಕಾನ್ ಫುಲ್ಲ ಹೊಡೆದಂಡ ಐತ ಮಿತ್ತು ಶೀಟ್ ಪಾಡೋಡು ಸುತ್ತ ಕಂಪೌಂಡ್ ಗೋಡೆ ಕಟ್ಟೋಡು ಐದು ಬೋಡ ವ್ಯವಸ್ಥೆ ಮಾಡ್ಕೋಡು ಅವು ಪೂರ ಸುಮಾರು 1 ಲಕ್ಷದ ಖರ್ಚಿ ಇಂಕ್ಲೆ ಕಾಣ ಆಂಡ ಮಲ್ಲ ಐದು ರೂಪ ಬರ್ತದೆ ಅಕಲ್ ಕೊರೋನಕ್ಕೆ ಸಾರ್ಥಕ ಅನ್ಕೊಂಡು ಇಂಕ್ಲೆ ಒಂದಿ ಮಲ್ಲ ಮನಸ್ಸಿಗೆ ನೆಮ್ಮದಿ ಐತ ಒಟ್ಟಿಗೆ ಜವನಿಯರ ಇಲ್ಲ ಬುದ್ಧಿ ಇರ್ತೀರ ನಂಗೆ ಕನಕ ಭಾರತೀಯರ ಸರಿಯಾದ ವ್ಯವಸ್ಥೆ ಬೋರ್ಡು ಬಂದ್ಬಿಟ್ಟು ಒಂಜಿ ಕೊರಲದ ಕೊಟ್ಟಿ ಅವು ಖಾಲಿ ನೆಲಕ ಮಾಡೋದಿತ್ತ ಐಕೊಂಜಿ ಯಾವ ಬಂದ್ಬಿಟ್ಟು ಐಕಾದ ದಾನಿಗಳು ಎಂಕಳು ಐದು ಶೀಟ್ ಕೊರಪೆ ಐದು ಕೊರಪೆ ಅಂದ್ರೆ ಪಾತ ಕೊಡ್ದು ಎಂಕಳು ಜಯರಾಮಣ್ಣ ಅಕ್ಕಳ ಬಗ್ಗೆ ಜವನಿಯರು ಪೂರ ಸೇರಿದು ಅಕ್ಕಲ್ಲ ಐದು ಪೂರ ಬೇರೆ ಪೂರ ಸ್ವತಃ ಇನ್ನಿಲ್ಲ ಮಂತ್ರಿ ಹಾಕಿ ಏರ್ಲ ಕಾಸ್ತೆ ತೊಂದತ್ತು ಸಂಘದ ಸದಸ್ಯರೇ ಮಂತ್ರಿ ಸುಮಾರು ಹೆಚ್ಚು ಕಡಿಮೆ 30,000 ಮುಟ್ಟಾಕಿ ಖರ್ಚೆ ಆದ ನನಗೆ ಬೊಕ್ಕೊಂದು 20,000 ಎಕ್ಸ್ಟ್ರಾ ಖರ್ಚು ಆಯ್ತು ಸಿಮೆಂಟ್ ಬೆಡ್ಡಿಂಗ್ ಮಾಡಿ ಬೊಕ್ಕಾಕಿ ಕೆಲವೊಂದು ಬ್ಯಾಲೆನ್ಸ್ ಸಾಧಾರಣ 50,000 ಎಸ್ಟಿಮೇಟ್ ಅವಲ ಅಂಚ ಅವಲ ಇನಿ ನನ್ನ ಉಪಯೋಗ ಇನಿ ನಿಖಲ ಮಾತೆರೆ ಸಮ್ಮುಕೊಂಡು ಅವಲ ಇನಿ ವಿದ್ಯುಕ್ತವಾದ ನನಗೆ ಬಿಡುಗಡೆ ಹಾಪನಂಚಿನ ಲೋಕಾರ್ಪಣೆ ಹಾಪನಂಚಿನ ಕಾರ್ಯಕ್ರಮ ಉಂಟು ಈತ ಮಾತ್ರ ಇಂದು ಖಾಲಿ ನಮ್ಮ ಉಳೆದು ಭಕ್ತನಂಚಿನ ಈ ಇಂದು ಅಂಡ ಐಕ್ಯಲ ವ್ಯವಸ್ಥೆ ಆವರಣ ಇಂಕ್ಲು ಸಂಘದ ಮುಖಾಂತರ ಈ ವ್ಯವಸ್ಥೆ ಒಂದು ಹಿಂದೂ ರುದ್ರಭೂಮಿ ಸಮಿತಿ ಅಂತ ಆ ಸಮಿತಿ ದಾಖಲೆ ಐತಿ ಮುತುವರ್ಜಿ ವಹಿಸಿದ್ದು ಐದು ಅಪ್ಪನ ಬೇಲೇನು ಅಕ್ಕನ ಕಾರ್ಯಕ್ರಮ ಬಾರಿ ಕೊರಲು ಮಂತೊಂದು ಹೋಯ್ದೆ ಆತ ಮಾತ್ರ ಮಲ್ಲ ಥ್ಯಾಂಕ್ಸ್ ಕೊರಡ ಪಂಡ ಈತ 5 ವರ್ಷ ಈ
ನಮ್ಮ ಈ ಶವಪೆಟ್ಟಿಗೆಯಲ್ಲಿ ಸತೀಶ್ ಕುಲಾಲ್ ದೇವಿಪುರ ಏತ್ ಮರಣ ಬರ್ತದ ಐನೇ ಸುಸೂತ್ರವಾದ ದಯಪಂಡ ಐತ ಬಗ್ಗೆ ಅರಿಗಿ ನಮ್ಮ ಕೊರಡೊಂದು ಜೈಲ್ಯ ಅರಿಗೆ ಮಾತ ಗೊತ್ತು ನಾವು ಇಂಚಿನ ಕಾರ್ಯಕ್ರಮ ಇಂಚಿನ ಮನ್ಕೋಡು ವಾವ ಐದು ಬಾರಿ ಕೊರಲಡಿ ಈತು ವರ್ಷಗಳ ನೆರವೇರಿಸೋದು ಬೈದೆ ಜೋರ ಸಹಕಾರ ಕೊಡಿಯರ ಅಕ್ಲೇಲ ಬರೋದು ಆತ ಮಾತ್ರ ಎತ್ತಿ ನನ್ನ ದುಂಬುಗಳ ಈ ಕೊಡು ದಯಪಂಡು ಮಾತಾಡಿದ ದಿಕ್ಕ ಅರೆಗಿನ ಕೈತು ಏತಾಂಡ ಆತ ಪೂರ ಸಂಸ್ಕಾರ ಮಂದಿರ ಬಂದ ಪುಣ್ಯದ ಬಲ ಅವು ಅರೆಗಿನ ಸಂಘ ಬರ್ತದೆ ಇಂಗ್ಲಿಗೆ ಹೆಮ್ಮೆ ದಯಪಂಡ ಅವತ್ತು ಸುಲಭದ ಕೆಲಸ ಅಂಚ ನನದಾಯಿನ ಬಾರಿ ಕೊಡುವಂತ ಒಂದು ಸತ್ಸನ್ನೆ ಪೋಡು ಅನ್ಕೊಂಡವು ಎಂಟು ಮಂದಿ ಇರಾದೆ ಯಾಕಲ್ಲ ದಯಪಂಡ ದೇವರ ಆರೋಗ್ಯ ಕೊರಡು ಅವೇ ರೀತಿ ಮಂತೊಂದು ಕೊಡು ಪುರ್ಣ ಮಂತೊಂದು ಕೊರಡು ಇಂಟು ಕೇಂದ್ರ ಅವೇ ರೀತಿ ಇನಿ ಮಾತ ಗಣ್ಯಾತಿ ಗಣ್ಯರು ಮಿತ್ತ ಚಾವಡ್ಡುಲ್ಲಾರು ನಮ್ಮ ಐನಿ ಇನಿ ಧರ್ಮಸ್ಥಳ ಸ್ವಸಹಾಯ ಸಂಘದಲ್ಲಿ ಎಂಚ ಪೊರ್ಲು ಮಂತು ಕೊಡ್ತಾರ ಅವೇ ರೀತಿಯಾಗಿ ಇನಿ ಇಂಕ ಲೋಕಾರ್ಪಣೆಗೆ ಪೊರ್ಲು ಮಂತು ಕೊರಡು ಆತ ಮಾತ್ರ ಎತ್ತಿ ನನಲವು ಇಂಕಲ ಬೇಡಿಕೆ ದಯಪಂಡ ನನ್ನ ಎಂಟು ಸಕ್ರಿಯ ಕಾರ್ಯಕರ್ತರು ಬಂದಿಲ್ಲ ನಾನು ಇಂಗ್ಲಿಗೆ ಟಾಯ್ಲೆಟ್ ವ್ಯವಸ್ಥೆ ಅವರು ಬೊಕ್ಕ ಮುಲ್ಪೊಂಚೂರು ಎದುರು ಶೀಟು ಮಾಡಲಿಕ್ಕೆ ಅವರು ಭತ್ತನಾಗಲಿ ಮುಂತುಲೆಕ್ಕ ಅವರು ಬೊಕ್ಕ ಒಂತೆ ಇಂಟರ್ಲಾಕ್ದ ವ್ಯವಸ್ಥೆಯನ್ನು ಬೊಕ್ಕ ಸುತ್ತ ಬೌಂಡ್ರಿದ ವ್ಯವಸ್ಥೆ ಅವು ಆಂಡ ಬೊಕ್ಕ ಸುಸಜ್ಜಿತವಾದ ವ್ಯವಸ್ಥೆ ಆಗೋದು ಐಕಿ ನಿಖಿಲ್ ಪ್ರಯತ್ನವಂತರ ಆವು ಐಕಿ ದೇವರನ್ನ ಬಲ ತಿಕ್ಕು ಬಂದ್ಕೊಂಡ ಎಡ್ಡೆ ಕುದೊಟ್ಟಿಗೆ ನಿಖಲ ಪ್ರಾಸ್ತಾವದ ಪಾತ್ರರು ಯಾನೆ ಉದೀಪನ ಮಲ್ಪಡು ಬಂದೆ ಪ್ರಶ್ವನೀಂ ದುರ್ವಾದರಶ್ಯಾಮಲಾಂ ಚಂದ್ರಾದ್ವಜ್ಜಲಶೇಖರಾಂ ತೃಣಮಾಪೀತವಾಸೋ ವಸಂ ಚಕ್ರಂ ಶಂಖವಿಷಂ ಚುಧನುಚಧತೀಂ ಕುಧಂಡವಾನಾಂ ಶೋ ಮುದ್ರೇವಾಭಯ ಕಾಮದೆ ಸಗಡಬಂಧಾಪೃತಂ ವಾನಯೋ ವಿಶೇಷವಾದ ತಲಪಾಡದಪ್ಪೆನೆ ಗ್ರಾಮದ ಧರ್ಮದೇವಳಿನ ಮಾತು ದುಂಬುದಿಯೊಂದು ದಾವಣಗ ಮಸ್ತ್ ಖುಷಿತ ವಿಚಾರ ದಾಯಪಣಗೆ ಮಸ್ತ್ ನಮ್ಮ ಸಂಘ ಸಂಸ್ಥೆಗಳ ತೂಪ ದಾಯಪಣಗೆ ವಾರ್ಷಿಕೋತ್ಸವ ಮಾಡ್ತದೆ ಗೌಜಿ ಮಲ್ಪನಿ ಬಯ್ಯರೆ ಗಮ್ಮತ್ ಮಲ್ಪನಿ ಆನಗ ನಂಗೆ ಆಯ್ತು ದಾಯಪಣಗ ನಮ್ಮ ದೇವಿಪುರದ ಸಂಘ ಪಣ್ಣಗ ಈ ಮೂಜಿ ಗ್ರಾಮಗೂ ಮೂಲ ಸಂಘವು ಪಣ್ಣಗ ದೇವಿಪುರದ ಸಂಘ ಅಂಚಿತ್ನ ವ್ಯವಸ್ಥೆ ಆ ಹಿರಿಯರ ನಾಲ್ಕಲ ಮಾರ್ಗದರ್ಶನ ಇಂಚ ಉಂಡಕ್ಕೆ ಎನ್ನಗ ನಮ್ಮ ಮಾತ ಕಾಶಿಗೆ ಪೋಡು ನನಗೆ ಎಲ್ಪ ವರ್ಷ ಕರಿಯಾಡಿ ಅಂತ ಅನ್ಪ ಅದೇ ಅವ ಅಂಚಿತ್ನ ವ್ಯವಸ್ಥೆ ಮಾತ ಈ ಸಾಧನೆ ಮಾಡ್ತೀನಿ ಇರ್ಕೆನ್ನ ಹಿರಿಯರ ನಾಲ್ಕಲ ಆಶೀರ್ವಾದ ಬತ್ತೊಂದು ಎಲ್ಲೆಲ್ಲಿ ಜವನೇರಿ ಮಲ್ಲ ಸಾಧನೆ ಮಾಡ್ತಿದ್ದೀರಿ ದಾಯಪಣಗ ನಮ್ಮ ಈತ ಮಾತ ಕಷ್ಟ ಬರ್ಪುಣಿ ಈತ ಮಾತ ಭಜನೆ ಮಲ್ಪುಣಿ ಈತ ಮಾತ ಪೂಜೆ ಮಲ್ಪುಣಿದ ಮೂಲ ಉದ್ದೇಶ ಇದ್ದಾದಕ್ಕೆ ಏನಗ ಮನುಷ್ಯಗೆ ಮೋಕ್ಷ ಪ್ರಾಪ್ತಿ ಅವಡು ಬಣ್ಣದ ಅದೇ ಅಪನಗ ಮೋಕ್ಷಗೂ ಸಾಧನ ಅವಲುಪನೆಗೆ ಏನಗ ಸ್ಮಶಾನಡು ಅವಳು ಬೋಡಾಯನ ಜಿತ್ ಸರಿಯಾಯನ ಜಿತ್ನ ರೀತಿಲಿ ಸಂಸ್ಕಾರ ದಾಪಣಗ ನಮ್ಮ ಸಾಮಾನ್ಯ ದಾದಕ್ಕೆ ಏನಗ ಒಣಸು ಮಲ್ಪನೆಗ ಬಂಜಿ ಗಟ್ಟಿಯಾರ ಅನ್ನೋ ಹೊನ್ಪ ಅಂಡ ಒಣಸು ಮಲ್ಪನಗಲ ಅಲ್ಪ ಬ್ರಾಣಿರು ತೂಪನ್ನಿಗಳು ಸುತ್ತು ಕಟ್ಟುವೇರಿ ಐನ್ ಸತಿ ನುಪ್ಪು ತಿನ್ಪೇರು ಉದ್ದೇಶದಾದ ಬಣ್ಣಗ ದೇಹದ ಒಲಾಯಿಡು ದೇವರುಳ್ಳೇರಿ ಆರೆಗೆ ಒಣಸು ಕೊರ್ಪಣಿ ಬಂಚಿತ್ನ ಕಲ್ಪನೆ ನಂಗೆ ಅಪನಗ ನಂಗೆ ಇತ್ತೆ ಸ್ಮಶಾನ ನಂಗೆ ಪನ್ನ ಸಾತಕ್ಕೆ ಸ್ಮಶಾನ ಅಂದೆ ಅವಳು ದಾದಕ್ಕೆ ಏನಗ ಅವಳ ಒಂದು ಅಗ್ನಿ ಆ ಅಗ್ನಿಡು ಆ ದೇವರಿನ ಆವಾಹನ ಮಟ್ಟದು ಆ ಅಗ್ನಿ ಮುಖಾಂತರವಾದ ಅರೇನು ವಿಷ್ಣು ದೇವರನ್ನ ಕೈತಾರೆ ಆಕಲೇನು ಆಹುತಿ ಕೊರ್ಪಣಿ ನಮ್ಮ ಪೊತ್ತಾದ ಒಟ್ರಾಸಿ ಆಕಲೇನು ಹಂಚಿ ಭಸ್ಮವಂತ ಕಡಪುಣ್ಯ ಆಕಲೇನು ವಿಷ್ಣು ಲೋಕ ಕಡಪುರ್ರೆ ಅಗ್ನಿನ ಆವಾಹನ ಮಟ್ಟದು ಆ ಅಗ್ನಿಡು ಆಕಲೇನು ಅಗ್ನಿ ಮುಖಾಂತರವಾದ ಆಕಲೇನು ವೈಕುಂಠ ಕಡಪುರ್ರೆ ಒಂಜಿ ಆ ವ್ಯವಸ್ಥೆ ಸಾಧನ ಅದೇ ಅವನಿಗೆ ಹೋಮ ಮಲ್ಪನಾಗ ಹೋಮದ ಕುಂಡ ಇಂಚ ಅನಿವಾರ್ಯ ಅವಶ್ಯಕತೆನ ಆ ಮನುಷ್ಯನ ಸಂಸ್ಕಾರ ಮಲ್ಪುಡ್ದಾನಾಗ ಇಂಚಿತ್ನ ಒಂಜಿ ಆ ಕುಂಡದ ವ್ಯವಸ್ಥೆ ಬೋರ್ಡ್ ಅವನಾಗ ಅಂಚಿತ್ನ ವ್ಯವಸ್ಥೆನು ನಮ್ಮ ಸಂಘದ ಹಾಕಲು ಮಸ್ತ್ ಶ್ರಮಕ್ಕೆ ತಂದು ಯೋಚನೆ ಮಲ್ಪನಾಗ ಐಕ ಧರ್ಮಸ್ಥಳದ ಯೋಜನೆ ದಾಖಲು ಪೂರ್ಣ ಸಹಕಾರ ಕೊಡೋದು ಆ ವ್ಯವಸ್ಥೆಯನ್ನು ಪೂರ್ಣ ಮಾಡ್ತಿದ್ದಾರೆ ನಮ್ಮ ಒವ್ವೇ ಒಂಜಿ ಕೆಲಸ ಮಲ್ಪನಾಗ ಜಾಗ ವ್ಯವಸ್ಥೆ ಮಾತಾಬೋಡು ಒಣಸು ಒಟ್ರಾಸಿ ಒಣಸಲ ಮಲ್ಪೋಲಿ ಅಂಡ ಆ ಒಣಸು ಮಲ್ಪೆಲ್ಲ ಜಾಗ ಸರಿಬೋಡು ಅಂಚನೆ ಆ ಇಂಚ ಒಣಸು ಮಲ್ಪೆಗೆ ಆನೆ ಕಡೆ ಪಲ್ನ ಕಡೆ ಅವಳ ಒಂಜಿ ಹೋಮನ ಅಂಚನೆ ಈ ಮರಣ ಬಣ್ಪಣವು ಮನುಷ್ಯಗೆ ಜೀವನ ಮೋಕ್ಷ ಸಾಧನೆ ಮಲ್ಪನ ಅವಕಾಶ ಅವು ಮಲ್ಪಣ ಜಾಗಲ ಪೊರ್ಲು ಬೋಡು ಅಪನಗ ಐಕೆ ನಮ್ಮ ಸಂಘದ ಹಾಕಲು ಎಲ್ಲೆಲ್ಲಿ ಪ್ರಾಯದ ಹಾಕಲು ಮಲ್ಲ ಮಲ್ಲ ಸಾಧನೆ ಮಾಡ್ತಿದ್ರು ದಯಪನಗ ನಮ್ಮ ಮಾತ ನಮ್ಮ ಒಂಜೇ ವ್ಯವಸ್ಥೆ ಹಾಕಲು ಪುರ್ಮೂಲು ಆಂಡ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಹಾಕಲಿ ಗೊತ್ತಾವ್ರು ದಯಪನಗ ಒಂದು ಒಟ್ಟು ವ್ಯವಸ್ಥೆ ಅತ್ತು ಒಂದು ಸರಿಯಾದ ವ್ಯವಸ್ಥೆ ನಿಕ್ಲಿನ ಉಪಯೋಗ ಮಾಡ್ತಿದ್ರು ಅನ್ನೋದು ಗಮನ ಹಾಕ್ಲಿಲ್ಲ ಬರೋಡು ಅಪನಗ ಈ ಎಲ್ಲೇ ಸಂಘ ಸಂಸ್ಥೆದ ಎಲ್ಲೇ ಜನಕ್ಕಳು ಎಲ್ಲೇ ಜೋಕುಲು ಮಾತು ಸೇರಿದ್ರಲ್ಲ ಮಲ್ಲ ಹಿರಿಯರ ನಾಲ್ಕು ಆಶೀರ್ವಾದ ಪಡೆದು ಮಲ್ಲ ಸಾಧನೆ ಮಕ್ಕಳು ಮಲ್ತದೇರು ಅವನಾಗ ಐಕ ತಲ್ಪಾಡದಪ್ಪೆಲ್ಲ ಮಂಜುನಾಥ ಸ್ವಾಮಿಲ ಅನುಗ್ರಹ ಮಲ್ಪಡೆ
ನಿತ್ಯ ನಿರಂತರವಾದ ಧಾರ್ಮಿಕವಾದ ಚಿಂತನೆ ಮಲ್ಟೊಂದು ಸಜ್ಜನರಿಗೆ ಏರು ಕಷ್ಟಡುಳ್ಳೇರು ಹಾಕ್ಲಿಗೆ ಸಹಕಾರ ಮಂಚಿತ ಮನಸ್ಥಿತಿನ ತಲುಪಾಡ್ದಪ್ಪೆ ಅನುಗ್ರಹ ಪಡ್ಬಂದು ಎನ್ನ ಪಾತ್ರೆನ ದೇವನ ಸನ್ನಿಧಾನಕ್ಕೆ ಅರ್ಪಣೆ ಮಲ್ಪೆ ದುಂಬುಗು ಸಿಲಿಕಾನ್ ಲೋಕಾರ್ಪಣಾ ಕಾರ್ಯಕ್ರಮ ಶ್ರೀ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ನಿರ್ದು ತಿಕ್ಕಿನಂಚಿನ ಈ ಸಿಲಿಕಾನ್ ಇನಿ ಲೋಕಾರ್ಪಣಾ ಕಾರ್ಯಕ್ರಮ ಆವೊಂದುಂಡು ಅತಿಥಿ ಗಣ್ಯರು ಮಾತಿನ ಒಟ್ಟು ಸೇರಿಗಡೆ ಈ ಕಾರ್ಯಕ್ರಮ ನಡಪಡು ಅಂಚನೆ ಗ್ರಾಮಾಭಿವೃದ್ಧಿ ಯೋಜನೆದ ಪ್ರಮುಖರು ಈ ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಡು ಪಣದು ಮಾತಾ ಅತಿಥಿ ಗಣ್ಯರ್ಲ ಸಿಲಿಕಾನ್ದ ಕೈತಡ ಬತ್ತದು ಈ ಕಾರ್ಯಕ್ರಮಕ್ಕೂ ನೆರವು ಮಲ್ಪಡು ಪಣದು ಕೇನೊಂದು ಸ್ಮಶಾನಗೆ ಕನಕಪಾಡ್ರ ವ್ಯವಸ್ಥೆ ಇಜ್ಜೆ ಅನ್ನಪಗ ಜಯರಾಮನ ಒಂಜಿ ವಿಚಾರ ಪ್ರಸ್ತಾವನೆ ಅಂడి ಇಂಚೆ ಇಂಚೆ ನಮಕೊಂಜಿ ವ್ಯವಸ್ಥೆ ಆವಡು ಬಂಡ ಅಪಗ ಪೂರ ವ್ಯವಸ್ಥೆ ಆಯ್ಬಕ್ಕ ಜಯರಾಮನ ಬಂಡರೆ ಹಿಂಗೆ ಕಾಸು ಬರ್ಚಿ ಬಂಡ ನಿಜವಾದ ಪಾತ್ರೆ ಬೂತನಿ ಕಾಸು ಕೊಡ್ದು ಮನ್ಪುನ ಒಂಜಿ ವಿಚಾರ ಇತ್ತನು ಆರ್ನ ಸೇವಾ ಮನೋಭಾವಗೆ ಸಂಘದಕ್ಕೆ ಲಂಚನೆ ರುದ್ರಭೂಮಿ ಸಮಿತಿಯಾಕಲೆ ಯಾಪಲ ಇಂಗಳು ಚಿರಋಣಿ ಆದುಲ್ಲ ಅನಾಥ ಸೇವಾ ಮಲ್ಪನ ಯೋಗ ಭಾಗ್ಯ ಆರೋಗ್ಯ ದೇವರು ಅನುಗ್ರಹಿಸದೆ ಪಂಡದೆ ಇಂಗಳು ಕೇನಂದುಲ್ಲ ಅಂಚನೆ ಕಾರ್ಯಕ್ರಮ ದುಂಬುಗು ಶ್ರೀಯುತ ಚಂದ್ರಶೇಖರ್ ಯೋಜನಾಧಿಕಾರಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ BC ಟ್ರಸ್ಟ್ ಮಂಗಳೂರು ಕಾರ್ಯಕ್ರಮದ ಬಗ್ಗೆ ರೆಡ್ಡು ಪಾತೆರ ಪನ್ನಡು ಬಂದು ಕೇನು. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಕಾರಣಿಕದ ಅಪ್ಪೆ ಅವನ ಮಾತೇರನೆ ಕಾತುಂದಿಪ್ಪ ಅಪ್ಪೆ ದುರ್ಗಾ ಪರಮೇಶ್ವರಿಗೆ ತರಬಗ್ಗಾದೆ ಈ ಒಂಜಿ ಕಾರ್ಯಕ್ಷೇತ್ರ ಪಂಚದ ಮಾತಾ ದೈವದೇರನ ಮನಸಾರೆ ಪ್ರಾರ್ಥಿಸುವ ಒಂದು ಧರ್ಮಸ್ಥಳ ಕ್ಷೇತ್ರದ ಧರ್ಮಾಧಿಕಾರಿ ಲಂಜನ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆ ಅಂಚನೆ ಮಾತೃಶ್ರೀ ಹೇಮಾವತಿ ಅಮ್ಮನ ಆಶೀರ್ವಾದವನ್ನು ಬೇಡೊಂದು ಇಂಥ ಈ ಒಂಜಿ ಪೂರ್ಣದ ಕಾರ್ಯಕ್ರಮದ ವೇದಿಕೆ ಪಂಚನ ಮಾತಾ ಅತಿಥಿ ಗಣ್ಯರೇ ನಮ್ಮ ಈ ಒಂಜಿ ಇದ್ದೇನೆ ನಮ್ಮ ಅರ್ಚಕರೇ ಪಾತೆರಂಗ ಪ್ರಸ್ತಾಪ ಅಂತೇರಿ ಎಲ್ಲೆ ಪ್ರಾಯದಾಗಲು ಮಲ್ಲ ಪ್ರಾಯದಾಗಲು ಜವನಿಯರು ಪೂರ ಸೇರೊಂದು ಒಂಜಿ ನಮ್ಮ ದುರ್ಗಾ ಪರಮೇಶ್ವರಿ ಪಂಪಿನ ಒಂಜಿ ಸೇವಾ ಸಂಘನ ಕಟ್ಟಂದು ಬಾರಿ ಪೊರ್ಲುದ ಸಮಾಜಗೆ ಎಡ್ಡ ಅಪನಂಚಿತನ ಕಾರ್ಯನ ಕರಿನ ಕೆಲವು ದಿನದಕ್ಕ ವರ್ಷದಕ್ಕ ಮಲ್ತೊಂದುಳ್ಳೇರಿ ಎಡ್ಡ ವಿಚಾರ ನನ್ನಂಜಾರ ಪ್ರಸ್ತಾಪ ಅಂತೇರಿ ಇತ್ತಿದ ದಿನಮಾನ ಎಂಚಿನೊಂಡ ಸಂಘ ಸಂಸ್ಥೆ ಓತಾತ ಕಾಟೋನ್ವಾ ಅಂಡ ಸಮಾಜಕ್ಕೆ ಎಡ್ಡ ಬೇಲಾಪನ ಜಾಸ್ತಿ ಸಮಾಜಕ್ಕೆ ಉಪದ್ರಾಪನ ಜಾಸ್ತಿ ತೋಜುಂಡು ಅವುಜಿ ಗಮ್ಮತ್ತು ಜಾಸ್ತಿ ಆಪುಂಡು ಜೋಕಲ್ನ ಮನಸ್ಥಿತಿಲ ಚೇಂಜ್ ಆಪುಂಡು ಅಂಡ ಇಂತ ಮುಲ್ಪದ ಎಂದ ಮೊರನಿಂದ ಎರಡನೇ ಸರ್ತಿ ಏನು ಬರ್ಪಣ ಹೆಚ್ಚಿನಗಳು ಮೊರನೆಲ್ಲ ಪಾತೇರಿ ಖುಷಿ ಒಂದುಂಡು ಏನು ಆ್ಯಕ್ಚುಲಿ ಸತೀಶನ್ನೇ ಒತ್ತಾಯ ಮಂತೇರಿ ಏನು ಬರ್ಪುಜಿ ನಿತ್ತೆ ಅಂಡಲ್ಲ ಹಿಂಗೆ ಅಂತ ಮೊರನಿಂದ ಅಟ್ಯಾಚ್ಮೆಂಟ್ ಹೆಂಗೆ ಒಂದಿತ್ತು ಆ್ಯಕ್ಚುಲಿ ನನಗೆ ಕೊಟ್ಟು ಹಿಂಗೆ ಅರ್ಜೆಂಟ್ ಬೇತೆ ಮೀಟಿಂಗ್ ಇತ್ತು ಆ ಕಾರಣಕ್ಕಾದ ಬತ್ತೆ ಅಂಡ ಈ ಮೊಲ್ತ ಮಾತೇರ ಮನಸ್ಥಿತಿ ಎಂಜ ಉಂಡ ಒಂಜಿ ಎಡ್ಡೆಪ್ಪುದ ಮನಸ್ಥಿತಿ ಮಾತಾಡ ಅಂಜದರ ಏನು ಫಸ್ಟ್ ಆಫ್ ಆಲ್ ಸೇರ್ದಿಂಚಿನ ಮಾತ ಎಂಕಲ್ನ ಅಣ್ಣನಗಲಿಗೆ ನಮ್ಮ ಕೆಲವರು ಇನ್ನು ಬತ್ತಿಪೇರು ಕೆಲವರು ಬರನಿಪ್ಪೇರು ನಾನು ಅನಿವಾರ್ಯ ಕಾರಣಲಿಪ್ಪ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿದ ಅಥವಾ ನಮ್ಮ ಹಿಂದೂ ರುದ್ರಭೂಮಿ ಸಮಿತಿದ ಮಾತ ಸದಸ್ಯರಿಗೆ ವೈಯಕ್ತಿಕವಾದ ಕ್ಷೇತ್ರ ಪರವಾದ ವಿಶೇಷವಾಗಿ ನಂಚಿನ ಅಭಿನಂದನೆ ಫಸ್ಟ್ ಆಫ್ ಆಲ್ ಸಲ್ಲಿಸೋನಲ್ಲ ತಿರಿನಾಗಲಿ ಫೋನ್ ಪೇರೆ ತಾವು ನಾವು ಗೊತ್ತಿತ್ತಿನ ವಿಚಾರ ಹುಟ್ಟು ಅನಿರೀಕ್ಷಿತಗೆ ಸಾವು ನಿಶ್ಚಿತ ಪುಟ್ಟಿನ ವ್ಯಕ್ತಿ ಒಂಜತ್ತು ದಿನ ಅವು ದೇವರ ಪಾದಗೂ ಸೇರನ ಸಹಜ
ರಮೇಶನ್ನೇ ಪ್ರಸ್ತಾಪ ಮಲ್ತೇರು ಪಾತೇರ್ನಾಗ ಮಸ್ತ್ ಜನ ಮೂಲು ಈ ಒಂಜಿ ಸಹಜ ಮಾತಾಡಲ ಒಂಜಿ ಎಂಜಿನ ಪುಟ್ಟಿನಂಚಿನ ವ್ಯಕ್ತಿಲು ತೀರ್ನ ಸಹಜ ಆ ಕಡೇತ ಅಂತ್ಯ ಸಂಸ್ಕಾರ ಬಾರಿ ಪೊರ್ಲುಡ ಅವಡು ನಿಪ್ಪುಣ ಒಡೆಮೊಟ್ಟ ಇಪ್ಪಣ ಕೆಲವರು ಪನ್ಪೇರು ಜನ ಜೀವನ ಎಡ್ಡೆ ಬೇಲೆ ಮಲ್ತಂದಂಡ ಏನ ಪುಣ್ಯ ತುಂಬೆರಲ್ಲ 4 ಜನ ತಿಕ್ಕು ಎರಿಜಿನ 4 ಜನ ಪುಣ್ಯ ತುಂಬೆರಲ್ಲ ತಿಕ್ಕು ಜೀರನ್ನು ಹಿರಿಯಾಗಲು ಪನ್ಮಣ ಪಾತೇರಳು ಒಂದು ವಾಸ್ತವ ಸತ್ಯ ಅಲ್ಲ ಅಂಚಿತನ ಒಂಜಿ ವ್ಯವಸ್ಥೆನೇ ನಮ್ಮ ಗ್ರಾಮ ದಯವಂಡ ಜನಸಂಖ್ಯೆ ಜಾಸ್ತಿ ಲೆಕ್ಕನೆ ಇಲ್ಲು ಜಾಸ್ತಿ ಅಪ್ಪ ದುಂಬು ಎಕರೆಗಟ್ಟಲೆ ಜಾಗ ಇತ್ತು ನಾವು ಇನ್ನು 5 ಸೆನ್ಸ್ಗೆ ಬತ್ತುಕೊಳ್ಳುಂಡು 5 ಸೆನ್ಸ್ ಪೋದಿತ್ತೆ ಫ್ಲಾಟ್ ಆಂಡ್ ಫ್ಲಾಟ್ದ ಮಿತ್ತು ಫ್ಲಾಟ್ ಮಲ್ತದುಕೊಳ್ಳೋನಿಲ್ಲ ಸಹಜ ಅನಿವಾರ್ಯ ಯಾಕಂದ್ರೆ ಬೇತಲ್ಲ ಪರಿಹಾರ ಇಚ್ಛೆ ಅಂಜೆ ಬಂಡದು ದುಮ್ಮು ನಮಕು ಇಲ್ಲಲ್ಲ 1/2 ಎಕರೆನ 1 ಎಕರೆನ 5 ಎಕರೆನ 10 ಎಕರೆ ಜಾಗ ಇಪ್ಪನ ನಮ್ಮ ಇಲ್ಲಲ್ಲಿ ಯಾರನ್ನೆಲ್ಲ ತೀರಿದ್ರೆ ಆ ಇಲ್ಲಲ್ಲಿ ಆ ಭೂಮಿയുടെ ಇನ್ನು ಶವ ಸಂಸ್ಕಾರ ಅಂತ ಕ್ರಮೇಣ ಆ ವ್ಯವಸ್ಥೆ ಇಲ್ಲದ ಸಂಖ್ಯೆ ಜಾಸ್ತಿ ಅನ್ನಾಗ ಶವ ಸಂಸ್ಕಾರಕ್ಕೆ ಪ್ರಾಬ್ಲಮ್ ಅವಂತ ಪಕ್ಕ ಬೇತೆ ಊರ್ದ ಸಂಘ ಸಂಸ್ಥೆ ಇಂಚಿನ ಸಂಘನ ಕಟ್ಟೊಂದು ಆ ಹಿಂದೂ ರುದ್ರಭೂಮಿ ಮನ್ಪರ ಸ್ಟಾರ್ಟ್ ಮಾಡ್ತೀರಿ ಪೂಜ್ಯ ಕಾವಂದಿರಿ ಒಂದೇನು ಮನಗಂಡದು ನನಾತಾಯಿನ ಅಭಿವೃದ್ಧಿ ಮಲ್ಪೋಡು ನನಾತಾಯಿಗೆ ಪ್ರೋತ್ಸಾಹ ಕೊಡೋಡು ಅನ್ನೋ ದೃಷ್ಟಿಡೆ ಆದ್ಮೇಲೆ ಇನ್ನು ನಮ್ಮ ಇಡೀ ರಾಜ್ಯಡೆ ಕ್ಷೇತ್ರದ ವತಿಯಿದ್ದು ಸಾಧಾರಣ 819 ರುದ್ರಭೂಮಿಗೆ ಮಸ್ತ್ ಇಂಚಿತನ ಸಿಲಿಕಾನ್ ಚೇಂಬರ್ ಇಪ್ಪು ಅಥವಾ ಆಯ್ತ ಸಮಗ್ರ ಅಭಿವೃದ್ಧಿಗೆ ಮಸ್ತ್ ಒಂಚಿ ಕೊಡುಗೆನ ಕೊರನಾಂಚಿನ ವ್ಯಕ್ತಿ ಯಾರನ್ಲ ಇತ್ತಂದ ಅವು ಕ್ಷೇತ್ರದ ಕಾವಂದರಿಗೆ ಮಾತ್ರ ಸಲ್ಲುಂಡು ಅಂಚಾದಾರ ನಮ್ಮ ಆರೆಗೆ ಮಾತೇರ್ಲ ಒಂಜಿ ಜೋರಾಯಿನ ಚಪ್ಪಲದ ಮುಖಾಂತರ ಕೃತಜ್ಞತೆಯನ್ನು ಸಲ್ಲಿಸೋಣ ನನಂಚಿ ಮೂರು ಜಾತಿ ಅಥವಾ ಆ ಜಾತಿ ಈ ಜಾತಿ ನಮ್ಮ ಒಯ್ಯಿನ ತೂಪೂಜ ದಂಡ ನಮ್ಮ ಹಿಂದೂ ಸಂಪ್ರದಾಯ ಪ್ರಕಾರ ಬಾತೇರ್ನೇನೆ ಏರೇನು ಬತ್ತನಲ್ಲ ನಮ್ಮ ಮೂಲಕ್ಕೆ ಎಲ್ಲವೂ ಮಂತು ಕೊರಂದುಳ್ಳ ಓ ರುದ್ರಭೂಮಿ ಇಡ್ಲಾಪು ಮೋಸ್ಟ್ ನಮ್ಮ ಮೂಲ ಐದು ನಮ್ಮ ಕೊರಪ ದೆಬಂಡ ನೆಟ್ ಮಸ್ತ್ ಜನಕ್ಕೂ ಪ್ರಯೋಜನ ಆಪುಂಡು ನನಂಜಿ ಮುರಾಣಿ ರಮೇಶನ್ನೇ ಪಾತೇರ್ನ ಮುರಾಣಿ ಪಾತಿರ್ದಿರಾರು ಈ ನಮ್ಮ ಸಿಲಿಕಾನ್ ಚೇಂಬರ್ ಎಂಚ ಯೂಸ್ ಆವುಡು ಒಂದು ಕೇಂಡ ದುರ್ಮರಣಗೆ ಅತ್ ಎಡ್ಡೆ ಮರಣ ಅಂದ ಎಂಚ ಪ್ರಾಯಾದ ತೀರ್ನಾಗಲ್ ಸೈಪುಣ ಗ್ಯಾರಂಟಿ ಒಬ್ಬ ವ್ಯಕ್ತಿಲ ಪುಟ್ಟಿನ ಸೈಯೋಡೆ ಅಂಚ ಬಂದದು ಎಲ್ಲಿಯ ಪ್ರಾಯಡ್ ಅಥವಾ ದುರ್ಮರಣ ಇಂಚಿತ್ನ ಒಂದೆ ಪ್ರಾಯಾದ ಆ ಅಂಚಿತನ ತೀರ್ನ ಸಂಖ್ಯೆ ಜಾಸ್ತಿ ಆಡು ಅಂಚಿತ್ನಕ್ಕೆ ನಮ್ಮ ಈ ಹಿಂದೂ ರುದ್ರಭೂಮಿ ಯೂಸ್ ಆಡುವ ಇದೇಂಡ ಎಂಕಲ ಮಾತೇರ್ನ ಬೇಡಿಕೆ ಅರ್ಥಾತ್ ನಮ್ಮ ಮಾತೇರ್ಲ ನಮ್ಮ ಊರ್ದಾಗಲು ಆರೋಗ್ಯವಾದ ಇಪ್ಪೋಡು ಖುಷಿ ಟಿಪ್ಪೋಡು ನೆಮ್ಮದಿ ಟಿಪ್ಪೋಡು ನಾವು ಒಂಜೇ ಅಭಿಲಾಷೆ ಎಂಕಲ್ನ ಅದರ ಐಕೆ ಜಾಸ್ತಿ ಯೂಸ್ ಆವಡೆ ಸಾನ್ನಿಧ್ಯದ ಅಪ್ಪೆ ನಮ್ಮನ್ನು ಮಾತೇರನ ಪುರ್ಲುಡು ಕಾತೊಂದು ಒಳ್ಳೆಯರು ಖಂಡಿತ ಮಿತ್ತಗಳ ಕಾಪೇರಿ ಮೋಸ್ಟ್ಲಿ ಈ ನಮ್ಮ ಸಂಘ ರಡಾಡಿತನಲ್ಲ ವ್ಯಕ್ತಿಲು ಒಂಜಿ ದನೆಂಕಲು ತೂಪ ಒಳ್ಳೆ ನಮ್ಮ ಸಂಘಟನೆ ಇತ್ತನಲ್ಲ ವ್ಯಕ್ತಿಲು ಅಗಲೇ ಪೂಣೆ ನಾನಾತ್ ನಮ್ಮ ಈ ಸಂಘಟನೆ ಬೊಳ್ಳೆವಾಡೆ ನಾನಾತ್ ಸಮಾಜ ಗೆಡ್ಡ ಕಾರ್ಯ ಆವಾಡೆ ದಯವಂಡ ಪೋಯಿ ವರ್ಷನೇ ನಮ್ಮ ಮೂಲು ಗಿಡ ನಾಟಿ ಮಾಲ್ತಾ ಅವು ಈ ಸಲ ವರ್ಷಕ್ಕೂ ಸಿಗಲೋದುಂಡ ಪೋಯಿ ವರ್ಷದ ಗಿಡ ಈ ವರ್ಷ ಪೀರ ನಾಟಿ ಮಾಲ್ತಾ ನಾವು ಭಾರಿ ಖುಷಿ ದಯವಂಡ ನೇವು ಎಂಕಲು ಪೋಯಿ ವರ್ಷ ನಾಡ್ತಂದಯೇ ಈತ ಮಲ್ಲ ಆತನೆ ಅಂದೆ ನನ್ನ 10 ವರ್ಷ ಹೋನಾಗ ಆ ದೈಟ್ ಫಸಲ್ ಹಾಕೊಂಡು ಅವು ಖುಷಿ ಹಾಕೊಂಡು ಅಂಚನೆ ನಾನಾತ್ ಜನ ನಮ್ಮ ಇಂಚಿತನ ಎಡ್ಡೆಡ್ಡ ಕಾರ್ಯ ಮಲ್ಪಗ ಪಂಡದಕ್ಕೆ ಏನೊಂದು ನನೊಂಜಿ ಇದು ಉದಾಹರಣೆ ಮಸ್ತ್ ಜನನಕ್ಕೆ ಕೊಡುಗೆ ಕೊಡ್ತೇರಿ ಯಾರನ್ನ ಉರಿಯೇ ದುಡ್ಡು ಪಾರದ ಮನ್ಪೋಲಿ ಅನ್ನ ದಾನ ಪುಣ್ಣದಕ್ಕೆ ಎಂಡ ಐಕು ವ್ಯಾಲ್ಯೂ ಕಮ್ಮಿ ಆಪಣಿಗೆ ಒಂದೇ ಪಾಂಡನ ಎಂಕಲ ತೃಪ್ತಿ ಎನ್ನಲ ಇಟ್ಟು ಪಾಲು ಉಂಡು ಯಾನಲ ಬೆಂತೆ ಅಂದ ಇಟ್ಟು ಮಸ್ತ್ ಜನ ಮೂಲ ರಮೇಶನೇ ಪ್ರಸ್ತಾಪ ಮಾಡ್ತಾರೆ ಮಸ್ತ್ ಜನ ಮೂಲ ಬೇಲೆ ಮಲ್ತಿದ್ದಾರೆ ರಾತ್ರಿ ಪಗೇಲು ಬೇಲೆ ಅಂತಂದ ಪಗೇಲು ನಮ್ಮ ವೃತ್ತಿ ಜೀವನ ಅಂದಂಡ ರಾತ್ರಿದ ಪೊರ್ತು ಬತ್ತದ ಮೂಳು ಬೆಂತನಗಳಿಪ್ಪು ಅಥವಾ ಕೆಲವೊಂದು ಜನ ರಜೆ ಪಾಡದ ಬತ್ತು ಬೆಂತನಗಳಿಪ್ಪು ಅವು ನೆನಪು ಎಪ್ಪೋಲ ಶಾಶ್ವತ ಇಪ್ಪುಂಡು ನನ್ನ ಮಾತೇರನ ಪುದ್ದರ ಪಣ್ಯರ ಆಯ್ಜಿನಲ್ಲ ನಮ್ಮವಂತನ ಬೇಲೆ ನಮ್ಮವಂತನ ಸೇವೆ ಅವು ದೇವರಿಗೆ ಖಂಡಿತ ಸಂದಾಯಿತ ಆದಿಪ್ಪುಂಡು ಹಿರಿಯಕಲ್ನ ಮಾತೇರನ ಆಶೀರ್ವಾದ ನಮಕ್ ಮಾತೇರಿಗೆಲ್ಲ ಇಪ್ಪುಂಡು ಅಂಚದರ ನನಾತ ಇಂಚಿತನ ಎಡ್ಡೆ ಕೆಲಸ ಕಾರ್ಯಡು ನಮ್ಮ ಮಾತೇರ್ಲ ಕೈ ಜೋಡಿಸಾಗ ನಮ್ಮ ಬಾಲಕೃಷ್ಣನೇ ಆತ ಬಾರಿ ಪೊರ್ಲುಡು ಕಾರ್ಯಕ್ರಮನೊಂಜಿ ನಿರ್ವಹಣೆ ಮಂತೊಂದುಲ್ಲೇರು ದಯವಂಡ ಇಂಚಿತನ ಕಾರ್ಯಕ್ರಮ ಅನ್ನಾಗ ಇಂಚಿತನ ಜವನೇರಿಗೆ ಒಂಜಿ ವೇದಿಕೆ ಹಿಂಗಿಂತ ಗೊತ್ತು ಜಾರ್ದ ಬೇಲೆ ಅಂತಂದ್ರೆ ಗೊತ್ತು ಜಿಂಕ್ ವೇದಿಕೆ ಕೊರ್ಲಕ್ಕೆಲ್ಲ ಹಾಕೊಂಡು ಮಸ್ತ್ ಏನೋ ನಾನಾತ ಆ ಜೋಕುಲೈನ್ ಕಲ್ತು ನೋಡು ವೇದಿಕೆ ಬರ್ರ ತೂಡು ದಯವಂಡ ಎಂಕ್ಲೆಗೆ ವೇದಿಕೆದ ಹಿಂಜರಿಕೆ ಬೇರೆ ಬಲ್ಲಿಗೆ ಮಸ್ತ್ ಐತೆ ಉದಾಹರಣೆ ರಮೇಶನೇ ಪಾತಿರ ಮಸ್ತ್ ಜನ ಗೊತ್ತು ಪಾತಿರ ಮಸ್ತ್ ಜನ ನಮ್ಮ ಕುಟುಂಬಗಳು ಅಂತೂ ಸರಾಗವಾದ ಪಾತಿರ್ ಬೇರೆ ಟೀಚರ್ಲು ಮೂಲು
ಆ ಒಂಜಿ ಉದ್ದೇಶ ಇಂಜಿನ ಪಂಡ ನಮ್ಮ ಊರ್ದ ಜವನೇರು ನಮ್ಮ ಊರ್ದ ಜೋಕುಲು ನನಾತ್ ವೇದಿಕೆಗೆ ಬರೋಣ ಒಂಜಿ ಅಭಿಲಾಷೆ ಖಂಡಿತ ಉಂಡು. ಟೋಟಲ್ ಆದ ಈ ಒಂಜಿ ಕಾರ್ಯಡು ಭಾಗಿಯೇನಂಚಿತ್ತನ ಮಾತೆರೆಗಳ ಕ್ಷೇತ್ರದ ಮಂಜುನಾಥ ಸ್ವಾಮಿ ಕ್ಷೇತ್ರದ ಧರ್ಮದೇವತೆಲಿನ ಅನುಗ್ರಹ ಅಂಚನೆ ನಮ್ಮನ್ನು ಕಾತೊಂದಿಪ್ಪಿನಂಚಿತ್ತನ ಅಪ್ಪಿನ ಆಶೀರ್ವಾದ ಅನುಗ್ರಹ ನಮಕ್ ಮಾತೆರೆಗಳ ಇಪ್ಪಡ ಪಂದಕ್ಕೇನೊಂದು ವಿಶೇಷವಾದ ನಮ್ಮ ನ್ಯೂಸ್ ಚಾನಲ್ ಹೊಸ ಕೊರಳದ ಅನ್ನೆ ನಮ್ಮೊಟ್ಟುಗುಲ್ಲೇರಿ ಮುರಣಿದ ಕಾರ್ಯಕ್ರಮ ಬಾರಿ ಶೋಕು ಪ್ರಸಾರ ಮಾಡ್ತಾರೆ ಅಂಜದರ ನಮ್ಮ ಮಾತಾ ಕಾರ್ಯಕ್ರಮಗೂ ಅಗಲ ಯಾಪಲ ಸಹಕಾರ ಕೊರಂದಿಪ್ಪನಂಚಿತ್ತನ ಅಗಲೆಗೆಲ್ಲ ಈ ಒಂದು ಸಂದರ್ಭಡು ವಿಶೇಷವಾಗಿ ನಂಚಿತ್ತನ ಸೊಲ್ಮೆಯನ್ನು ಸಂಧಿಸ ಒಂದು ಈ ಒಂಜಿ ಸಂದರ್ಭಡು ಮಾತೆ ಅರಗಿಲ ವಿಶೇಷವಾಗಿ ನಂಚಿತ್ತನ ಅಭಿನಂದನೆ ಸಲ್ಲಿಸಂದು ಏನಾರಡ್ಡು ಪಾತ್ರೆಯನ್ನು ಕೊನೆಗೊಳಿಸಬೇ. ಜೈ ಹಿಂದ್, ಜೈ ಗ್ರಾಮಾಭಿವೃದ್ಧಿ ಯೋಜನೆ. ಮಾಹಿತಿ ಕೊರ್ನಿ ನಮ್ಮ ಜೀವನ ಶೈಲಿ ಅಂಚ ನನಾತ್ ನಮ್ಮ ಇಂಚಿನ ಕೆಲಸ ಕಾರ್ಯಗಳು ಮನ್ಪೋಡು ಅಂಚನೆ ನಮ್ಮ ಸಂಸ್ಥೆಗೆ ಶುಭ ಹಾರೈಸಿನ ಶ್ರೀಯುತ ಚಂದ್ರಶೇಖರ್ ಯೋಜನಾಧಿಕಾರಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಮೇರೆಗೆ ಸಂಘದ ಪರವಾದ ಅಂಚನೆ ಸಮಿತಿಯ ಪರವಾದ ಧನ್ಯವಾದಗಳು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಇರ್ದು ತಿಕ್ಕಿನಂಚಿನ ಸಿಲಿಕಾನ್ ಕೊರ್ನಂಚಿನ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮಾತಾ ಐತ ಜವಾಬ್ದಾರಿ ಇತ್ತನಕಲೆ ಈ ಗೌರವ ಸ್ಮರಣಿಕೆನೆ ಸ್ವೀಕಾರ ಮಲ್ಪಡುವ ಪಂಡದು ಕೇನುದಿಲ್ಲ. ಈ ಸ್ಮರಣಿಕೆನೆ ಸತೀಶ್ ಅಂಚನೆ ಶೈಲೇಶ್ ಮೇರೆ ಕೊರೂರು ಪಂಡದು ವಿನಂತಿ ಮಾಡ. ಅಂಚನೆ 2021 ಇಣಿಮುಟ್ಟಲ ನಿರಂತರವಾದ ಹಿಂದೂ ರುದ್ರಭೂಮಿ ದೇವಿಪುರ ಕಾರ್ಯಚಟುವಟಿಕೆ ಮಂತ್ರ ಬರ್ತೇನೆ. ಈ ಕಾರ್ಯಚಟುವಟಿಕೆ ಶ್ರೀಯುತ ಸತೀಶ್ ಕುಲಾಲೇರ್ನ ಸೇವೆ ಬಾರಿ ಮಲ್ಲ ಸೇವೆ ಅಂಚಾದ ನನಾತೆ ನೇತ ಅಭಿವೃದ್ಧಿಗೆ ಅಂಚನೆ ಮನ್ಪುನಂಚಿನ ಕೆಲಸನ ನನಾತೆ ಮಲ್ಪಡೆ ಪನ್ಪುನ ಇರಾದೆನ ಪತ್ತೊಂದು ಬೇರೆಗೆ ಶ್ರೀಯುತ ಚಂದ್ರಶೇಖರ್ ಯೋಜನಾಧಿಕಾರಿಗಳು ಶಾಲು ಪಾರ್ದು ಅರೆಗೊಂಜಿ ಅಂಚನೆ ಶ್ರೀಯುತ ಮೋಹನ್ ಕುಮಾರ್ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಮಂಗಳೂರು ಮೇಲ್ವಿಚಾರಕರು ಸೋಮೇಶ್ವರಲ ಬೇರೆಲ್ಲ ಈ ವೇದಿಕೆದ ಮಿತ್ತಮನೆಗೆ ಪರಡು ಪಂಡದು ಕೇನೊಂದು ಬೇರೆಗೆ ಜಯರಾಮ್ ಭಜಂಗ್ರ ಮೇರೆ ಶಾಲು ಪಾರ್ದು ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪಂಡದು ಕೇನೊಂದು ಬೇರೆ ಕಿನ್ಯ ಗ್ರಾಮದ ಸೇವಾ ಪ್ರತಿನಿಧಿ ಬೇರೆ ನಮ್ಮೊಟ್ಟಿಗೆ ಆರೇಗ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದು ಅಂಚನೆ ಮೋಹನ್ ಕುಮಾರ್ ಮೇರೆ ಕಾರ್ಯಕ್ರಮದ ಅಕೇರಿಗೆ ಬೈದ ಇನ್ನಿತ ಈ ಕಾರ್ಯಕ್ರಮಡು ಅತಿಥಿ ಕನ್ಯರಾದಿತ್ತನಂಚಿನ ಶ್ರೀಯುತ ಗಣೇಶ್ ಭಟ್ ಪಂಜಾಲ ಶ್ರೀಮತಿ ವಿಜಯ ಶ್ರೀಯುತ ಮೋಹನ್ ಕುಮಾರ್ ಶ್ರೀಯುತ ಚಂದ್ರಶೇಖರ್ ಕೃಷ್ಣಪ್ಪ ಮೂಲ್ಯ ಭಜಂಗ್ರೆ ನಂದಿನಿ ಪ್ರದೀಪ್ ಶೆಟ್ಟಿ ವಿನೋದ್ ತಚ್ಚಾನಿ ಸತೀಶ್ ಶೈಲೇಶ್ ಶ್ರೀಮತಿ ಲಕ್ಷ್ಮೀ ಭಜಂಗ್ರೆ ಶ್ರೀಯುತ ಪ್ರಸಂತ್ ನೋಡಾಧಿಕಾರಿ ಮಾತೆರೆಗಳ ಒಂಜೆ ಪಾತರಡು ಧನ್ಯವಾದ ಕೊರೊಂದು ಈ ಕಾರ್ಯಕ್ರಮ ಮುಗಿತೊಂದುಲ್ಲ ಅಂಚನೆ ಈ ಕಾರ್ಯಕ್ರಮದ ಬಕ್ಕ ಉಪಹಾರದ ವ್ಯವಸ್ಥೆಯನ್ನು ಐನು ಮಾತೆಲ್ಲ ಸ್ವೀಕಾರದ ಅಂಚನೆ ಇಂದ್ರ ಧರ್ಮ ಸಮೇತ ಧನ್ಯವಾದ ಕೊರೊಂದು.